31ನೇ ವರ್ಷದ ಕೋಟಿ ಕೆನ್ನೆಯ ಜೋಡು ಕರೆ ಕಂಬಳ ಪುತ್ತೂರದ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರಮಾರು ಕಂಡಡುಪ್ಪುನಂಚಿನ ಕಂಬಳ ಕರೆಕ್ಟ್ ನಡಪೆರೆ ಆಲ್ರೆಡಿ ಇತ್ತೆ ಸಿದ್ಧತೆ ಪೂರ ಆತಂದ್ರೆ ಎಲ್ಲೇ ಕಾಂಡೆಡ್ದು ಕಂಬಳದ ಗೌಜಿ ಶುರು ಆಪುಣು ಬನ್ಪಿ ನಾವು ಪ್ರತಿ ಸರ್ತಿಲ ನಮ್ಮ ತೂಂದು ಬರ್ತದ ಪುತ್ತೂರದ ಕಂಬಳ ಏತ್ ಗೌಜಿ ಗಡ್ದ್ರ ನಡಪುಣುಂದು ಸೊ ಐಕತ್ತೆ ಬೋಡ ಇನ್ನ ಒಂದು ಅಂತಿಮ ಹಂತದ ವ್ಯವಸ್ಥೆ ಎಲ್ಲ ಆವೊಂದುಂಡು ತೂಂದುಲ್ಲ ಅಲ್ಪ ಭವ್ಯವಾಯಿನ ವೇದಿಕೆ ತಯಾರಾತಂದ್ರೆ ಕೋಟಿ ಚೆನ್ನಯ್ಯ ವೇದಿಕೆ ಜೋಡು ಕರೆ ಕಂಬಳಗ್ ಮಸ್ತ್ ಜನ ಬಿನ್ನೇರು ಬರ್ರೆ ಉಳ್ಳೇರು ಅಂಚನೆ ಮಸ್ತ್ ಜನ ಕಂಬಳ ಅಭಿಮಾನಿ ಎಲ್ಲ ಬರ್ರೆ ಉಳ್ಳೇರು ಇತ್ತೆ ಆಲ್ರೆಡಿ ಕಂಬಳದ ಒಂದು ಜನಪ್ರಿಯತೆ ಇಡೀ ದೇಶನು ಮುಟ್ಟದನ ಅಂಚಾದ ಮಾತೆರ್ಲ ಬರಂದುಲ್ಲೇರು ಬತ್ತನ ಅಕ್ಲು ಉಂತದು ಪೊರ್ಲುಡಿ ಕಂಬಳ ಕೂಟ ಅಂತುಯ್ಯಾರೆ ಬೋಡಾಯಿನಂಚಿನ ವ್ಯವಸ್ಥೆ ಆತಂದ್ರೆ ಪೆಂಡಾಲ್ದ ವ್ಯವಸ್ಥೆ ಶಾಮಿಯಾನದ ವ್ಯವಸ್ಥೆ ಪೂರ ಪಾಡ್ದಿರು ಐತ ಒಟ್ಟಿಗೂ ಅಲಂಕಾರ ಬಾರಿ ಪೊರ್ಲುಡ ಆತನ ಅಲ್ಪ ತೂಗು ದೀಪದ ದೊಂಡು ಅವೆಲ್ಲ ಒಂಜಿ ಪಾಡ್ದು ಬಾರಿ ಪೊರ್ಲುಡಿ ಒಂಜಿ ಕಂಬಳ ಕೂಟ ನಮಕ್ ತೂಯರೆ ತಿಕ್ಕುಲೆಕ್ಕ ಒಂಜಿ ಲೈಟದ ಬುಲ್ಪುಡು ನಮ್ಮ ಕಂಬಳದ ಗೌಜಿನ ಆ ಕೆಸರದ ಆ ಮಣ್ಣದ ಕರೆತ ಒಂಜಿ ಸಂಭ್ರಮನ ನಮ್ಮ ಮಾತೆರ್ಲ ತೂವೋಡು ಪನ್ಪಿನಂಚಿನ ವ್ಯವಸ್ಥೆ ಆತಂದ್ರೆ ಐತ ಒಟ್ಟಿಗೂ ಬುಕ್ಕೊಂಜಿ ಕಂಬಳದ ಬಗ್ಗೆ ಹಿಡಿತದಾದ ವಿಚಾರ ಉಂಡು ಪಂಡ ಈ ಬೆಂಗಳೂರದ ಕಂಬಳ ಈ ಬುಕ್ಕ ಮಾತ ಕಡೆಕಲ ಕಂಬಳದ ಒಂಜಿ ಎರುಕುಲು ಏತ ಬರೋಂದಿತ್ತ ದುಂಬು ಐದ ಒಂಚೂರು ಸಂಖ್ಯೆ ಜಾಸ್ತಿ ಆತನ ಐತ ಒಟ್ಟಿಗೂ ತೂಯರೆ ಬರ್ಪಿನಕಲ್ನ ಸಂಖ್ಯೆ ಎಲ್ಲ ಜಾಸ್ತಿ ಆತನಂದು ಸೊ ಐತ ಬಗ್ಗೆ ಹಿಡಿತ ಪುತ್ತೂರದ ಕಂಬಳದ ಒಟ್ಟು ವ್ಯವಸ್ಥೆಯಲ್ಲಿ ಎಂಚಾತ ದಾದಾಪುರ ಪೊಸತ್ತು ಉಂಡು ಈ ಸರ್ತಿ ದಾದಾಪುರ ವಿಶೇಷತೆ ಉಂಡು ಮಾಹಿತಿ ಕೊರ್ರಲ್ಲಿರು ಸೊ ಇತ್ತ ನಮ್ಮ ಒಟ್ಟಿಗೂ ಪಾತೆರ್ರೆ ಈ ಕಂಬಳ ಕೂಟದ ತೀರ್ಪುಗಾರರಾದ ಮಸ್ತ್ ವರ್ಷದಿಂಚಿ ಸೇವೆ ಮಂತೊಂದು ಉಪನ ಅಂಚನೆ ಒಂಜಿ ಅನುಭವ ಉಪನ ನಿರಂಜನ್ ರೈ ಮಠ ಅಂತ ಬೆಟ್ಟು ಸರ್ ಉಳ್ಳೇರು ಆರ್ನೊಟ್ಟಿಗಂತೆ ಪಾತೆರೊಂಗ ಪನ್ನೊಂದು ಸರ್ ನಮಸ್ತೆ ನಮಸ್ಕಾರ ಸೊ ಎಂಚ ಒಂದು ಸರ್ ಅಂತಿಮ ಹಂತದ ಸಿದ್ಧತೆ ಪೂರ ಆಯ್ತ ಗಡಿಬಿಡಿಟ್ಟುಲ್ಲಾರು ಪುತ್ತೂರ್ದ ಈ ಸರ್ತಿದ್ದಲ್ಲ ಪೊಸತಾದ ವಿಶೇಷತೆ ಉಂಡ ಅಂದ್ರೆ ವಿಶೇಷತೆ ಉಂಡು ಪಂಡ ಪುತ್ತೂರೇ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಕಂಬಳಕ್ಕೆ ಒಂಜಿ ಸಾಕ್ಷಿ ಅಂದು ಪ್ರತಿ ವ್ಯವಸ್ಥೆ ಇಡ್ಲ ಒಂಜಿ ಪುತ್ತೂರ್ಲ ಬೆತೆ ಬೆತೆ ಕಂಬಳ ಇತ್ತಲ್ಲ ಪುತ್ತೂರ್ಡು ಒಂಜಿ ಐಕೆ ಗೌರವ ಬೋಡು ಇರ್ಲ ಯಜಮಾನ್ರಕ್ಲಿಗೆ ಒಂಜಿ ಗೌರವ ಬೋಡು ಬತ್ತನಕ್ಲಿಗೆ ಒಂಜಿ ಇರ್ಲೇನ ಯಜಮಾನ್ರಕ್ಲಿಗೆ ಕೋಣಗಲ ಯಜಮಾನರಿಗೆ ಒಂಜಿ ಎಲ್ಲಿಯ ಒಂಜಿ ಜಾಗ ದೀತ ದಾಯ ಪಂಡ ಇರ್ಲಿನ ಯಜಮಾನ್ರಕ್ಲಿಗೆಲ್ಲ ಒಂಜಿ ಕುಳಿದೇರ ವ್ಯವಸ್ಥೆ ಮಾತು ಜಾಗ ಯಾರ್ಜಿನ್ಲ ಆಯ್ನಾತ ಒಂಜಿ ಅಕ್ಲೆಲ್ಲ ಒಂಜಿ ಪಟ್ಟ ಉಂಡು ಒಂಜಿ ಫೀಟ್ ಅಕ್ಲಿದೆ ಬರ್ಪುಜ್ಜಾರೆ ಕಮ್ಮಿ ಮಾಡಲ್ಲ ಅಕ್ಲೆಲ್ಲ ಒಂಜಿ ವ್ಯವಸ್ಥೆ ಐತೊಟ್ಟಿಗೆ ಒಂದು ಏಪಲ್ ರೆಪ್ರಿ ಕೌಂಟರ್ ಮೂಳು ಚೀಟ್ ತೆಪ್ಪರೆ ಮೂಲೆಂದೆ ಮೂಲೆ ಬತ್ತದು ಅವಳೆ ಬತ್ತು ಶೀಟ್ ತೆಪ್ಪರೆ ಅವ್ರ ರೆಪ್ರಿ ಕೌಂಟರ್ ಅವಳೆ ಬತ್ತು ಶೀಟ್ ತೆಪ್ಪರೆ ಒಂದು ಎರ್ಲ ಯಜಮಾನ್ರ ಅಕ್ಲಿಗೆ ಒಂದು ಮೀಡಿಯದ ಅಕ್ಲಿಗೆ ಬತ್ತನ ಏರ್ಲ ಮಲ್ಲ ಮಲ್ಲ ಬಿನ್ನೇರು ಎಂಕ್ಲೆ ಕಂಬಳ ತೂ ಹೊಡೆದು ಬತ್ತೇನ ಅಕ್ಲೇನ ಒಂಜಿ ರಡ್ಡು ಚೇರ್ ಪಾರ್ದು ಮೂಲ ಮೀಡಿಯಾ ಕೌಂಟರ್ ಕುಳ್ಳಾವ ದಯಪಂಡ ಈ ವ್ಯವಸ್ಥೆಯಲ್ಲಿ ನಾವು ಸರಿ ಒಂತೊಂದು ಪೋನಾಗನೇ ಕಂಬಳ ಕೊಂಚ ಆತ ಬರ್ಪುಣಿ ಕೆಲವು ಜನ ಬಾರಿ ಬಣ್ಣ ಅಕ್ಲೆ ಕುಳ್ಳಿ ತೂದು ಸ್ಟೇಜ್ ತೋಜಿ ಮಂಜು ಉಂತಾರ ಆಪುಜಿ ಅಲ್ಲಿ ಕುಳ್ಳವನ ವ್ಯವಸ್ಥೆ ಅವಡು ಅಲ್ಲಿ ಕುಳ್ಳವನ ವ್ಯವಸ್ಥೆ ಪೂರ ಬೇತೆ ಬೇತೆ ವ್ಯವಸ್ಥೆಯನ್ನು ಮಲ್ತೊಂದ ಕಂಬಳದ ಅನುಭವ ಇತ್ತು ಅವರ ಬುಕ್ಕ ಈ ಬುಕ್ಕದಾದ ಪಂಡ ಎರ್ಲೇನ ಹೊಸತ್ತೊಂಜಿ ಸತಿ ಸೇರ್ಪಾಡು ಎಂಚ ಮಲ್ತರು ಪಂಡ ಈ ಫಸ್ಟ್ ಎರ್ಲು ಜತ್ತಿ ಕೂಡಲೇ ಅಕ್ಲಿಗೆ ಸಾಲ ಹಾಪುಂಡು ಪ್ರತಿ ಹಂತ ಪ್ರತಿ ಒಂದು ವಿಭಾಗಗಳ ಸಾಲ ಹಾಪುಂಡು ಪ್ರಥಮ ಹಂತದ ಸಾಲಡಿ ಗೆಲ್ತಿನ ಎರ್ಲೇನ ಅಕ್ಲಿಗೆ ಒಂಜಿ ಸ್ವರ್ಣ ಪದಕ ಅದು ಒಂಜಿ ಪದಕ ಮಲ್ತ ಕೋಟಿ ಚೆನ್ನಯ್ಯ ಸ್ವರ್ಣ ಪದಕ ಅವೇ ಐಟ್ ಪರಾಜಿತ ಆಯ್ನ ಇರ್ಲ ಯಜಮಾನ್ರನ್ನ ಅಕ್ಲಿಗಿಲ್ಲ ಒಂಜಿ ರಜದ ಪದಕ ಬೊಳ್ಳಿದ ಪದಕ ಅಂದ್ ಮಲ್ದ ಅದು ಐನ್ ಅಕ್ಲಿ ಎತ್ತದ ಅವಳು ವಿಕ್ಟರಿ ಸ್ಟ್ಯಾಂಡ್ ವಿಜಯ ವೇದಿಕೆ ಅಂದ್ ಮಲ್ದ ಅವಳು ಅಕ್ಲಿ ಬರ್ತದ ಅಕ್ಲಿಗೆ ಒಂಜಿ ಪಾಡ್ನ ಒಂಜಿ ವ್ಯವಸ್ಥೆ ಒಂದು ದಾಯ ಪಂಡ ಅಪ್ಪ ಮಾತೆ ಇರ್ಲೇನ ಅಕ್ಲಿ ಭಾಗವಹಿಸ್ತಾಯಿನ ಮಾತೆ ಇರ್ಲೇನ ಅಕ್ಲಿ ತಿಕ್ಕಿಲೆ ಕಲಾಪುಂಡು ಅಪ್ಪ ಒಂಜಿ ಪ್ರಶ್ನೆ ಹಾಪುಂಡು ಒತ್ತೆ ಬತ್ತನ ಎಂಜಿನ ಒತ್ತೆ ಬತ್ತನ ಆ ಸಾಲದ ಒತ್ತೆ ಬತ್ತನ ಇರ್ಲಿಗೆ ಪ್ರಥಮ ಹಂತ ಸಾಲದ ಒತ್ತೆ ಬತ್ತನ ಇರ್ಲಿಗೆ ಅಕ್ಲೆಲ್ಲ ಸ್ವರ್ಣ ಪದಕ ಗೆಲ್ತಿ ಅಂದ ಲೆಕ್ಕವು ಮುಂದಿನ ಹಂತ ತೇರ್ಗಡೆ ಲೆಕ್ಕ ಅಂತ ಅಕ್ಲೆಲ್ಲ ಸ್ವರ್ಣ ಪದಕ ಕೊರ್ಕ ಮನ್ಪುಣ ತೀರ್ಮಾನ ಕಂಬಳ ಸಮಿತಿಯ ಕೊಡೆ ಆತಂದು ಅಂತ ಐನು ಮಲ್ಪುಣ ಕಾರ್ಯಗತ ಮಲ್ಪುಣ ವ್ಯವಸ್ಥೆ ಎಲ್ಲ ಉಳ್ಳ ತೀರ್ಪುಗಾರನ ಅಕ್ಲಿಗೆ ಏನು ಪನ್ಪ ಓಕೆ ಅವು ಬಹುಶಃ ಪುತ್ತೂರು ಕಂಬಳ ಪ್ರಥಮ ಬಾರಿಗೆ ಮೂಲು ಟ್ರೋಫಿ ಕೊರ್ಪಣಲ್ಲ ಮುಲ್ಪನೆ ಪ್ರಾರಂಭ ಮಾಡ್ತೀನಿ ದಯಪಂಡ ಇರ್ಲಿ ಅಕ್ಲೆ ಪವನ್ ಕೊರ್ಪಣ ಎಲ್ಲಿಯ ವಿಷಯ ತೋಜು ಲೆಕ್ಕ ಆಡು ಅಂಡದು ಅಕ್ಲೆಗೆ ಚಕ್ ಕೊರ್ಪಣ ಅಕ್ಲೆಗೆ ಟ್ರೋಫಿ ಕೊರ್ಪಣ ಬೇತೆ ಬೇತೆ ಹೊಸತನ ಕೆಲವು ಕಂಬಳೋಡು ಆತನು ಈ ನಂದಿಗೂಡದ ಕಂಬಳೋಡು ಬೇತೆ ಬೇತೆ ಹೊಸತನ ಆತನು ಬೇತೆ ಬೇತೆ ಕಂಬಳೋಡು ಆತನು ಅಂಚೆ ಮೂಲುಲ ಹೊಸತನ ಪುತ್ತೂರ್ಡೆ ಅವ್ರದ್ದು ಪುತ್ತೂರ್ಲ ಒಂಜಿ ಮೆರುಗು ಉಪ್ಪಾಡು ಬಣ್ಣ ಉಪ್ಪಾಡು ದುನ್ನ ಉಪ್ಪಾಡು ದೇಕಿಪ್ಪಾಡು ದೃಷ್ಟಿಕೊಂಡು ಮಲ್ತಾರೆ ಓಕೆ ಅವು ಪ್ರತಿ ವರ್ಷ ಎಲ್ಲ ನನ್ನ ಮುಂದುವರಿಪಡು ಅವು ಈ ವರ್ಷ ಮಲ್ತ ದೇವರ ಅನುಗ್ರಹ ಆವಡೊಂದು ಇಪ್ಪು ಬೇತೆ ಇಂಜಿನ ಹೊಸತನ ಕೊಂದುವರ್ಕ ಅದೇ ಅಂಚ ಅಂಡ ಪುತ್ತೂರ್ದ ಕಂಬಳೋಡು ಒಂದ್ಸರ್ತಿ ಶುರು ಆಯ್ನೋ ಬುಕ್ಕ ಉಂತದ ಅಂಚಿನ ಇತಿಹಾಸ ನಿದರ್ಶನ ಇಜ್ಜಿ ಅಂಚ ಅದು ಅವಳ ಒಂಜಿ ಆಪುಂಡು ಮನ್ಪಿನೋ ಮಾತಾಡ್ನಲ್ಲ ಒಂಜಿ ನಿರೀಕ್ಷೆ ಅಂದು ಇತ್ತೆ ಕಂಬಳ ಕೂಟ ಬೆಂಗಳೂರು ಡಾಂಡ್ ಸರ್ ಬೆಂಗಳೂರದ ಮಾತ ನಮ್ಮ ತೂತ ಗೌಜಿ ಎಂಚ ಆಂಡು ಐದು ಬುಕ್ಕ ಒಂಜಾತ ಕಂಬಳ ಕೂಟಲ್ ನಡತದುಂಡು ಪ್ರತಿ ಸರ್ತಿಲ ಒಂಜಿ ಎರುಕುಲ್ನ ಸಂಖ್ಯೆ ಅದು ಪಡ ಬರ್ಪಿನಕ್ಲ ಸಂಖ್ಯೆ ಜಾಸ್ತಿ ಆತನಂದು ಸೊ ನಿಖಲು ತೂಯಿನಕ್ಲು ಪ್ರತಿ ಕಂಬಳಕ್ಲ ನಿಖಲು ಪೋತಾರೆ ಅಲ್ತ ಪ್ರತಿ ಹಂತದ ಮಾಹಿತಿ ನಿಖಲು ಉಂಡು ಈರ್ ತೂಯಿನ ಮಟ್ಟ ದಾದ ಬದಲಾವಣೆ ಆತಂದು ಕಂಬಳಡ್ ಎರ್ಲೇನಕಲ್ನ ಸಂಖ್ಯೆ ಜಾಸ್ತಿ ಆತ ನಾವು ಇತ್ತೆ ಅಧ್ಯಕ್ಷರೇ ಪಂಡೀರ್
ಬೆಂಗಳೂರು ಕಂಬಳ ಆಯ್ನದ ಬೊಕ್ಕ ಇರ್ಲಿನ ಸಂಖ್ಯೆ ಪ್ರತಿ ಕಂಬಳ ಜಾಸ್ತಿ ಆವೊಂದುಂಡು ಒಂಜಿ ರೆಕಾರ್ಡ್ ಮೀರು ಅಂಚಿನ ಸಂಖ್ಯೆಲ್ಲ ಆವೊಂದುಂಡು ಪುತ್ತೂರ್ದನೆ ಒಂಜಿ ರೆಕಾರ್ಡ್ ಇತ್ತು ಐನ ಮೀರು ಅಂಚಿನ ವ್ಯವಸ್ಥೆ ಎಲ್ಲ ಆವೊಂದುಂಡು ಅಂಡ ಐಕ್ಕೆಲ್ಲ ಒಂಜಿ ಎಲ್ಲ ಕಡಿವಾನ ಕೊಂದು ವರ್ಪಣ ದೃಷ್ಟಿ ದಾಯಪಂಡ 24 ಗಂಟೆ ಕಂಬಳ ಮುಗಿಯೋಡೊಂದು ಕೋರ್ಟ್ದಾನೆ ಆದೇಶ ಒಪ್ಪುನಾಗ ಅದೇ ಪೊರ್ತರು ಮುಗಿಯೋಡು ಆಗ ಅವಕಾಶ ಕೇರ ಬಳ್ಳಿಂದ ಐಕೊಂಜಿ ಶಿಸ್ತು ಪಾಲನಾ ಸಮಿತಿ ಉಂಡು ಜಿಲ್ಲಾ ಕಂಬಳದ ಶಿಸ್ತು ಪಾಲನಾ ಸಮಿತಿ ಐದು ಕೊಳಕ್ಕೆ 20 ಭಾಸ್ಕರ ಕೋಟಿ ಅಂಡ್ರೆ ಐತ ಅಧ್ಯಕ್ಷರಾದುಳ್ಳೇರು ಐತ ಸುಮಾರು ಜನ ಸಮಿತಿ ಅಕ್ಲು ಉಳ್ಳೇರು ಅಕ್ಲ ಒಂಜಿ ಕೆಲವು ತೀರ್ಮಾನ ನಾವೊಂದು ಉಪ್ಪುಂಡು ಐಲ್ಲ ಒಂಜಿ ನೆಕ್ಸ್ಟ್ ಕಂಬಳ ತುಲೆ ಬರ್ಪುನ ವರ್ಷದ ಕಂಬಳೆಲ್ಲೆಡೆ ಎಂಚಿನ ಬಂಡ ಎರ್ಲೆಡ ಪಾರು ನಾಯಾಗ ಬನ್ನಾಗ ಪೊರ್ತು ಮಲ್ಪೆ ಅನ್ನೋ ದೃಷ್ಟಿಕೋನ ಮೂಜೆ ಜತೆ ಎರ್ಲೆಡ ಪಾರು ಯಾರ ಅವಕಾಶ ವ್ಯವಸ್ಥೆ ಮಲ್ಪೇರ ಪ್ರಯತ್ನ ಅವನುಂಡು ಬೊಕ್ಕ ಬುಡುಪುನಲ್ಪ ಬುಡುಪುನಲ್ಪ ದಾದ ಆಪೆದಾಯನೇರು ಹಾಲಾವಡ ಪನ್ನುವ ದೃಷ್ಟಿಕೋನ ಒಂದು ಪೊರ್ತಾಪನ ವ್ಯವಸ್ಥೆ ಅರ್ಧ ಗಂಟೆ 20 ನಿಮಿಷ ಅಂಚ ಕಾಪವನ್ ಐಕ್ಯದಾನ ಮೂಜೆ ಜತೆ ಇರ್ಲೇನು ಬುಡುಪುನ ವ್ಯವಸ್ಥೆ ಆವಡು ಒಂಜಿ ಬುಡುಪುನಾಯಿ ಮೂಜೆ ಜತೆ ಇರ್ಲೇನು ಬುಡುಪುನ ವ್ಯವಸ್ಥೆ ಆವಡು ನನ್ನ ಪೊಸತ್ತದ ಎಂಕಲ ಶಿಸ್ತು ಪಾಲನಾ ಸಮಿತಿ ಎಂಕಲ ಮನಸ್ಸು ಇನ್ ಪಂಪ ಶಿಸ್ತು ಪಾಲನಾ ಸಮಿತಿ ಅದಾಂಡ ಒಂಜಿ ಜತ್ರ ಭಾಗವಹಿಸನೇ ಇರಲು ಒಂಜಿ ಈತ ಸೆಕೆಂಡ್ರು ಎಲ್ಲೇ ವಿಭಾಗದ ಈತು ಸೆಕೆಂಡ್ ಪಾರೋಡು ಮಲ್ಲ ವಿಭಾಗದ ಈತ ಸೆಕೆಂಡ್ ಪಾರೋಡು ಐಕ್ಯ ಅವಕಾಶ ಕೊರ್ಪಲೆಕ್ಕ ಮಲ್ಪೋಡು ಒಂಜಿ ವ್ಯವಸ್ಥೆ ಇಲ್ಲ ಈ ಸತಿ ಮನ ಈ ಪುತ್ರ ಕಂಬಳಕ್ಕೆ ಮನ ಕೊರ್ಪ ಈ ಸತಿ ಅಳವಡಿಸ ರಾಜಿಲ್ಲ ನಮ್ಮ ಯೋಜನೆ ಎಂಚಿನೋಡು ನಮ್ಮ ಯೋಚನೆ ಎಂಚಿನೋಡು ಇನ್ನು ಪಂಡೊನ್ನ ಮಾತ್ರ ಇನ್ನು ಮಲ್ಪೇರ ಅವಕಾಶ ಲಾಪ ಅಂಚೆ ಅವು ಆಡಲು ಎಡ್ಡೆ ಕಂಬಳ ಬೇಗ ಮುಗಿಪೋಡು ಸ್ವಲ್ಪ ದೃಷ್ಟಿಕೋನದ ಒಟ್ಟಿಗೆ ಬತ್ತನ ಎರ್ಲೆನಾಕ್ಲಿಗೆಲ್ಲ 24 ಗಂಟೆ ಹೆಚ್ಚ ನಾನು ಎರ್ಲೆನಾಕ್ಲೆಲ್ಲ ಬಚ್ಚುಂಡು ಒಟ್ಟಿಗೆ ಬತ್ತನಗೆಲ್ಲ ಬಚ್ಚುಂಡು ಒಂದು ಆತ ಖರ್ಚು ಜಾಸ್ತಿ ಬತ್ತನ ಕಂಬಳಾಭಿಮಾನಿಗೆಲ್ಲ ಮಲ್ಪನಾಗ ಖರ್ಚಿಲ್ಲ ಸಮಯ ಎಲ್ಲ ಜಾಸ್ತಿ ಅಂಚೆ ಅದು ನನ್ನ ಮಾತು ಆಲೋಚನೆ ಮಲ್ತೊಂದು ಬತ್ತ ಸೇರೋಣ ಕಂಬಳ ಅಭಿಮಾನಿನಾಗ್ಲಿಲ್ಲ ಪಕ್ಕಡೆ ಏತ್ ಕಾಪುನೆ ಮಲ್ಪನ ದೃಷ್ಟಿಕೋನ ಈ ಒಂಚೂರು ಸ್ಪರ್ಧೆಯಲ್ಲಿ ಒಂಚೂರು ರಭಸವಾದ ಆಂಡ ಆಯ್ಕೊಂದು ಮೆರುಗುಂಡು ನನ್ನ ಮಾತು ತೂವೊಂದು ಶಿಸ್ತು ಪಾಲನಾ ಸಮಿತಿ ಎಂಕಲ ಮನಸ್ಥಿತಿ ಆಲೋಚನೆ ಕೊರ್ಪುನ ವ್ಯವಸ್ಥೆ ಉಂಡು ಖಂಡಿತ ಓಕೆ ಇತ್ತೆ ಎಲೆಕ್ಟ್ರಾನಿಕ್ ಗೇಟ್ ಒಂಜಿ ಕಾನ್ಸೆಪ್ಟ್ ಬಗ್ಗೆ ಸೊ ಅವು ದಾಯಗೋಸ್ಕರ ಪರ್ಟಿಕ್ಯುಲರ್ ರೀಸನ್ ದಾದ ಕಂಬಳಡ್ ಎರ್ಲೆನಕಲ್ ಬರ್ಪುನಿ ಭಾಗವಹಿಸ್ಯಾರ ಸ್ಪರ್ಧೆಗೆ ಎಂಕಲೆರ್ಲೆ ಗೆಲ್ಪೋಡು ಪನ್ಪೋಡು ಒಂಜಿ ಪ್ರತಿಷ್ಠೆ ಕಂಬಳಗದ ಕರೆಕ್ ಜಾತ್ರೆ ಬೊಕ್ಕ ಐಟ್ ಮಿತ್ರತ್ವ ಅವು ಒಂದು ಓಲೋರಿ ಪೂಜೆ ಕೆರ್ಲೆ ಜಮಂಟ್ಲ ಅಕ್ಲೆ ಅವು ಎಂಕಲೆ ಇತ್ತು ಸ್ಪರ್ಧೆ ಇತ್ತು ಒಂಜಿ ಆ ಸ್ಪೋರ್ಟ್ಸ್ ಸ್ಪಿರಿಟೆಡ್ ಆಪೆ ಎರ್ಲೇನು ಸರಿಗಾದು ಉಂತುದು ಪೋಡು ಗಂತರು ಸರಿ ಉಂತು ಇತ್ತನಲ್ಲ ಆಪೆದ ಎರ್ಲೇನಾಯಿ ಹಾಲಾವಡು ಪನ್ಪುಣ ದೃಷ್ಟಿ ಸುಮಾರು ಪುಡ್ತು ಕಾತೊಂದು ಉಪ್ಪುನ ಪಂಡೆದ ಬುಡ್ಪುಣಕಲ್ಲ ಎರ್ಲೆ ಯಜಮಾನ್ರನಾಗ್ಲ ಐತೊಲ್ಲ ಇನ್ವಾಲ್ವ್ಮೆಂಟ್ ಉಪ್ಪುಜಿ ಎರ ಒಂಜಿ ಇನ್ನು ಸರಿ ಮಲ್ತೊಂದು ಆ ಹಾಲ ಹಾಪಲೇಕ ತುಪ್ಪುನ ನಮ್ಮ ಇರ್ಲು ಪಾಸ್ ಆವಡ್ದು ಉಂಪುಣ ಅವು ಇತ್ತನವೆ ಅವು ಐದವರ ಅರ್ಧ ಗಂಟೆ ಈಗ ಟೈಮ್ ಇಚ್ಕೊಡ್ನು 10 ನಿಮಿಷ ಎಲ್ಲಿ ವಿಭಾಗವು 7 ನಿಮಿಷ ಮಲ್ಲ ವಿಭಾಗದಲ್ಲಿ 10 ನಿಮಿಷದಲ್ಲೇ ಬುಡೋಡು ಸೆಮಿಫೈನಲ್ ಬರ್ತದೆ 15 ನಿಮಿಷ ಅಲ್ಲ ಮಲ್ಲೆ ಇಂಚ ಸಮಯ ಕೊರಿಯರು ಆಡ ಸಮಯಕ್ಕೆ ಒಂದೊಂದು ವಾ ಇರ್ಲೇನ ಯಜಮಾನ್ರಾಗ ಒಂಜಿ ಬೆಳವಣಿಗೆದ ಇರ್ಲೇನ ಯಜಮಾನ್ರಲ್ಲಿ ಬುಂಡ ಬೇತೆ ಏರ್ ಇರ್ಲೇನ ಯಜಮಾನ್ರಲ್ಲಿ ಸಮಯಕ್ಕೆ ಒಂದೊಂದು ಪೋಂದಿಜ್ಜೆ ತಿಕ್ಕೊಂದಿಜ್ಜೆ ಅಪ್ಪ ಕಂಬಳ ಸವಿದಾದ ಚಿಂತನೆ ಮಾಡ್ತಾರೆ ಮಂಡ ನೆಕ್ಕೊಂಜಿ ಸುಮಾರು 2-3 ವರ್ಷದ ಚಿಂತನೆ ಉಂಡು ಆ ಗೇಟ್ ಮಲ್ಪುನಿ ಗಂತದಲ್ಪ ಎಲೆಕ್ಟ್ರಾನಿಕ್ಸ್ ಗೇಟ್ ಅವು ಇಂಚ ಒಂದೊಂದು ಐಕಲ ಕಂಬಳ ತುಯರ ಆ ಗೇಟ್ದ ಮುಖಾಂತರ ಅವು ಐತಾತಿಗೆ ಆಟೋಮೆಟಿಕ್ ಈತ ಸಮಯ ಎರ್ಲೇನ ಅಡ್ಡಿ ಎರ್ಲೇನೆಲ್ಲ ನುಗೋನ ಅಳವಡಿಸೋದು ಪರಿತ ಅವಲೆಂಚ ಉಂಡು ಫಿನಿಶಿಂಗ್ ಗೊತ್ತುಂಡೆ ಎರ್ಲೇನ ಓವೇ ಪಾರ್ಟ್ಸ್ ಆಫ್ ಬಾಡಿದ ಒಂಜಿ ಪಾರ್ಟ್ ಪಾಸ್ ಆಗಿ ಕೂಡಲೇ ಅವಳು ಸೆನ್ಸರ್ಡ್ ಬರ್ಪುಡೆ ಅಂಚನೆ ನುಗ ಮರತ ಒಂದು ಅದುಪ್ಪು ನುಗ ಬತ್ತದು ಸರಿ ಅಡ್ಲ ಸರಿಯಾಗಿ ಕೂಡಲೇ ಆಪು ಓಪನ್ ಅಂತಂದ ಅವು ಬಾರಿ ಎಡ್ಡೆ ಅವು ಎಂಚಿ ಅಂದ್ರೆ ಐಕಲ ಕಂಬಳ ನೆಕ್ಸ್ಟ್ ಕಂಬಳ ಐಕಲ ಕಂಬಳ ತೂಕ ನಮ್ಮ ಹೊಸತ್ತು ಪ್ರಾಯಗಳು ನಡ್ತೊಂದು ಬೋಡು ತಂತ್ರಜ್ಞಾನಗಳು ಮುಂದುವರಿದಿದೆ ಆಧುನಿಕ ತಂತ್ರಜ್ಞಾನಗಳು ಏನು ಅಳವಡಿಸುವ ಒಂದು ಕಂಬಳದ ಕೂಟಾಗಲ ನನಾತ್ ಮೆರುಗು ಕೊರುಡು 24 ಗಂಟೆ ದೆಚ್ಚ ಕಾಪುನಾತ್ ತಾಳ್ಮೆ ಕಂಬಳದ ಸಂಘಟಕ್ಕೆಡ್ಡಲ್ಲಿ ಪೂಜಿ ಎಲ್ಲ ಯಜಮಾನರಲ್ಲಿ ಇಜ್ಜಿ ಕಂಬಳ ಅಭಿಮಾನಕ್ಲೆಲ್ಲಿ ಇಜ್ಜಿ ಮಾತೆಲ್ಲ ಒಂಜೆ ಆಲೋಚನೆ ಇಂಜಿನ 24 ಗಂಟೆದಲ್ಲಿ ಕಂಬಳ ಮುಗಿಯೋದು ಅಪ್ಪ ಪ್ರಯೋಗ ಮಲ್ಪೊಡೆ ಸೋಮವಾರ ಬೇಲೆ ಬೋಪಿನಾಗ್ಲೇ ಬೇಲೆಗೆ ಹೋಗಲಿ ಅಂದು 24 ಗಂಟೆ ಯಾವನು ಕಂಬಳ ಪ್ರತಿ ವಾರ ತಿಕ್ಕು ನಡೆದ ಅದು ಕಂಬಳದ ಸೀಸನ್ ಆ ಥಿಯೇಟರ್ ಮುಗಿಂಡನೆ ಪೊರ್ಲು ಬಂದ್ಪಿನ ಒಂಜಿ ಅಭಿಪ್ರಾಯ ಎಲ್ಲ ಉಂಟು ಓಕೆ ಇತ್ತೆ ಈ ಪುತ್ತೂರು ತನಕ ಏತ್ ರಿಜಿಸ್ಟರ್ ಆತನ ಸರ್ ಏರು ಪೊಲೀಸ್ ಸರ್ತಿ ನಮ್ಮ ಬೆಂಗಳೂರದ ಕಂಬಳಗೆ ಮಾತ್ರ ರಿಜಿಸ್ಟ್ರೇಷನ್ ಪದ್ಧತಿನ ಪ್ರಾರಂಭ ಅಂತ ಓಕೆ ಬೆಂಗಳೂರು ಕಂಬಳಗ ಅಶೋಕ್ ರೈಕಲ್ನ ನೇತೃತ್ವಡು ಬೇತೆ ಬೇತೆ ಯೋಜನೆ ದುಂಬೆ ಇತ್ತ ಅಪ್ಪ ಎಂಕಲ್ಲ ಏನಡದ ರಾಜು ಶೆಟ್ಟರ್ಲ ಇತ್ತ ಕಂಬಳದ ಎರ್ಲೇನ ಯಜಮಾನರಲ್ಲಿ ಕುಂದುವರ್ಪಣೆ ವ್ಯವಸ್ಥೆ ರೆಡಿ ಇತ್ತ ಹೇಳ್ತು ರಾಜು ಶೆಟ್ಟರ್ ತೀರ್ಪುಗಾರ ಪ್ರಧಾನ ತೀರ್ಪುಗಾರ ಅಂತೀನಿ ಏನಡ ಇವು ಅಶೋಕ್ ರೈಕಲ್ನ ಊರ್ದಾಯಿ ಅಥವಾ ಈ ಕಂಬಳ ಅಭಿಮಾನಿ ಅಂತ ಏನೆಲ್ಲ ಸೇರಿಸ್ಕೊಂಡು ಮಲ್ತೇವೆ ಅಪ್ಪ ಎಂಕಲ್ ಬಂಡ ರಿಜಿಸ್ಟ್ರೇಷನ್ ಮಲ್ಪುಣೆ ಪದ್ಧತಿ ಎರ್ಲೇನಾಗಲಿ ಬರ್ಪುಣಾಗಲಿ ಇತ್ತ ರಿಜಿಸ್ಟರ್ ಮಾಡಿದ ನಂಗೆ ಜೊತೆ ಬರ್ಪುಣ ದುಂಬೆ ಗೊತ್ತಾಪಣೆ ಅಕ್ಲೆ ಅವಳು ವ್ಯವಸ್ಥೆ ಇಲ್ಲ ಅವಳು ಅಕ್ಲೆ ಟೆಂಟ್ ಅವಡು
ಅಕ್ಲಿ ಫುಡ್ ವ್ಯವಸ್ಥೆ ಆವಡು ಅಕ್ಲಿ ನೀರ್ದ ವ್ಯವಸ್ಥೆ ಆವಡು ಅಕ್ಲಿ ಬೇತೆ ಬೇತೆ ಪರಿಕರದ ವ್ಯವಸ್ಥೆ ಮಲ್ಪೊಡ್ನಾಡ ರಿಜಿಸ್ಟರ್ ಆವಡು ಅಪ್ಪ ಸುರುಟು ಭಾರಿ ಕೊಂಚಿ ಒಂದು ಇಜ್ಜಾನು ಏರ್ನಲ್ಲ ಗಮನ ಇಜ್ಜಾನು ಸುರುಟು ಒಂಜಿ 30-40 ಜೊತೆ ಆತನೇ ಭಾರಿ ಬಂಗೋಡು ಬುಕ್ಕ ಅಡೆಪೋದು ಆ ಕರೆಕ್ಟ್ ವ್ಯವಸ್ಥೆಲೇನು ಆ ಅಲ್ತ ಪೂರಕ ವ್ಯವಸ್ಥೆಲೇನು ತೂದು ಎರ್ಲೇನೆ ಹಾಕ್ಲಿ ಕಾಂಡು ಈ ರಾಜಧಾನಿಗೆ ಬತ್ತಿನ ಒಕ್ಕೊಡೆ ಬರ್ಪಡೆ 200 ಜೊತೆ ಜಾಸ್ತಿ ಜೊತೆ ಇರ್ಲೇನ ರಿಜಿಸ್ಟ್ರೇಷನ್ ಬುಕ್ಕ ಎಲ್ಲೇ ವಿಭಾಗನು ಕಕ್ಕೆ ಪದ ಸತ್ಯಧರ್ಮ ಜೋಡು ಕರೆ ಕಂಬಳ ಆ ಕಂಬಳಾಡು ಆಯ್ಕೆ ಮಲ್ತದ 150 ಜೊತೆ ಇರ್ಲೇನು ಬರ್ತದೆ ಪುತ್ತೂರದ ನಿರೀಕ್ಷೆ ಇತ್ತು ಮೂಲ ನಾವು ಪುತ್ತೂರು ಖಂಡಿತ ಅದು 175 ದಿಚ್ಚ ಜೊತೆ ಬರುವ ಅಂದ್ರೆ ನಮ್ಮ ನಿರೀಕ್ಷೆ ಬೊಕ್ಕ ಇರ್ಲಿ ಬೊಕ್ಕ ಬಹುವೇ ವಿಚಾರ ಜನ ಇಂದ ಎರ್ಲು ನಕಲ್ ದಾಯ ಬರ್ಪುನಿ ಫಸ್ಟ್ ಅಕಲ್ ತೂಪುನಿ ಕರೆ ಬಹುಮಾನತ್ ತೂಪುನಿ ಕರೆ ಟ್ರ್ಯಾಕ್ ಎಂಚೋಂಡು ಕರೆ ಪುತ್ತೂರ್ದ ಕರೆಲ್ಲ ಭಾರಿ ಶೋಕೊಂಡು ಪ್ರತಿ ವರ್ಷ ಬತ್ತ ಅಕ್ಲಿ ಗೊತ್ತುಂಟು 5 ಬೊಕ್ಕ ತೂಪುನಿ ಅವು ಅಕಲು ಬೊಕ್ಕ ತೂಪುನಿ ಎಂಕ್ಲೆ ಅಲ್ಪ ಹೋದು ಎಂಗ್ಲಾಗ ಓಲು ಕಾಡಿನ ಕಟ್ಟುನೋಲು ಅಲ್ಪ ನೀರು ದೇವಸ್ಥೆ ಎಂಚು ನಾವು ಎಂಚೋಂಡು ಆ ವ್ಯವಸ್ಥೆ ಮಾಡ್ತು ತೊಂದರೆ ವಿಶಾಲವಾಯಿನ ಪ್ರದೇಶ ಎರ್ಲು ಎದುರು ಬಾರಿ ಬೋಡಿತನಾಥ್ ಜಾಗೆಲುಂಡು ಕಟ್ಟೆರ ವ್ಯವಸ್ಥೆಲುಂಡು ಬೊಕ್ಕ ಪಟ್ಟಣ ಪ್ರದೇಶ ಈತ ಪಟ್ಟಣ ಪ್ರದೇಶ ವ್ಯವಸ್ಥೆ ಇಪ್ಪುನ ಒಂಜಿ ಕಂಬಳ ಅಂದ್ಕೊಂಡು ಆ ಪುತ್ತೂರ್ದ ಕಂಬಳ ಸೊ ದೇವರನ ಕಂಬಳ ದುಂಬುಡು ದಿಂಚಿ ಬಾರಿ ಪುಗರ್ತೆ ಪಾಡಗಿನ ಅಂಚ ಅದು ಅವೇ ಒಂಜಿ ಆ ಪುದರ್ನು ಒರಿತೊಂದು ಬೈದನದು ದೇವರನದ ಇಟ್ಟು ಅಂಚ ಸೊ ಅಂಚಾದಿತ್ತ ಒಟ್ರಾಸಿ ಪುತ್ತೂರ್ದ ಕಂಬಳನ ಈ ಸರ್ತಿಲ ಬಾರಿ ಗರ್ದಿಡು ಮನ್ಪೇರೆ ವ್ಯವಸ್ಥೆ ಮಲ್ತೊಂದರೆ ಅವು ಮಾಲಿಂಗೇಶ್ವರ ಆಶೀರ್ವಾದ ಇಕ್ಕೊಂಡು ಅಂಚ ಅದಾಪುಡು ಅಂಚ ಯಾಕೆರಿಗೆ ಅದೊಂದು ಕಂಬಳ ಅಭಿಮಾನಿಗಳಿಗೆ ದಾತ ಮನ್ಪರ ಸರ್ ಬರ್ಪಿನಾಗ್ಲಿ ಪುತ್ತೂರ್ಗ ಕಂಬಳಗೂ ಮಾತ ಕಂಬಳಾಭಿಮಾನಿಗಳು ಬರ್ತದೆ ಈ 27ನೇ ತಾರೀಕು 28ನೇ ತಾರೀಕು ನಡಪುನ ಈ ಕಂಬಳ ಕೂಟವನ್ನ ಯಶಸ್ವಿ ಮಲ್ಪಲೆ ಬೇತೆ ಬೇತೆ ಕಂಬಳ ಪೋಪನ ಇರ್ಲೇನೆ ಯಜಮಾನ್ರ ನಕಲ್ಲ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಗರೆ ಕಂಬಳ ಕೂಟಗಳ ಬರ್ತದೆ ಈ ಕಂಬಳಗೆ ಎಂಕ್ಲ ಮಲ್ತ ಸಂಘಟನೆಗೆ ನಿಕ್ಲ ನನಾತ್ ಪ್ರೋತ್ಸಾಹ ಕೊರೊಂದು ಈ ಕಂಬಳದ ಭಾಗವಹಿಸಲಿ ಕಂಬಳ ಅಭಿಮಾನಿ ನಕಲು ಕಂಬಳ ರಕ್ಷಕರ ನಕಲು ಕಂಬಳದೊಟ್ಟಿಗೆ ಬರ್ಪು ನಕಲು ಪಾರು ನಕಲು ತೀರ್ಪುಗಾರ ಮಂಡಳಿ ಮಾತೆರ್ಲ ಸಹಕಾರ ಕೊರ್ಪುನಕಲು ಮಾತೆರ್ಲ ಬರ್ತದೆ ಪುತ್ತೂರ್ದ ಕಂಬಳ ವರ್ಷ ಪೊರ್ಲಾ ಒಂದು ಬತ್ತಲೇಕನೆ ಈ ವರ್ಷ ನಂಗೆ ಪೊರ್ಲಾದ ಅರಳು ಲೆಕ್ಕ ನಿಕ್ಲು ಮಾತಿರಲ್ಲ ಎಂಕ್ಲೇಕ ಒಂಜಿ ಆ ಮಾಲಿಂಗೇಶ್ವರ ದೇವರ ಪ್ರೇರಣೆದ ಲೆಕ್ಕ ನಿಕ್ಲು ಬರ್ತದೆ ಎಂಕ್ಲೊಟ್ಟಿಗೆ ಭಾಗವಹಿಸಲಿ ಪುತ್ತೂರ್ದ ಕಂಬಳ ಎಡ್ಡಾವಡು ಜೈ ಪುತ್ತೂರು. ಥ್ಯಾಂಕ್ ಯು ಸರ್, ಮಸ್ತ್ ವಿಚಾರವನ್ನು ಪಟ್ಟೊಂಡರು. ಅವತ್ತಂದ ಈ ಸರ್ತಿ ಕೆಲವು ಒಂಜಿ ಹೊಸತಾದುಂಡು ಐತ ಬಗ್ಗೆ ಎಲ್ಲ ಮಾಹಿತಿ ಕೊರಿಯರು. ಸೊ ನಿರಂತರವಾದ ನಿಖಲ್ನ ಒಂಜಿ ಕಂಬಳ ಪ್ರೇಮ ಮುಂದುವರಿಯೊಂದು ಉಪ್ಪಡು ಕಂಬಳದ ಆ ಸೇವೆ ಮುಂದುವರಿಯುವ ಒಟ್ಟಿಗೂ ನನಗೆ ಜಾತ್ ಕೀರ್ತಲೆ ನಿಕ್ಲೆ ಬರಡು. ಧನ್ಯವಾದ ನಿಕ್ಲೆ ಮಾಹಿತಿ ಕೊರ್ನಿಗೆ. ಎಸ್ ಒಂದು ನಿರಂಜನ್ ರೈಕಲ್ ನಮ್ಮೊಟ್ಟಿಗೂ ಪಟ್ಟೊಂದಂಚಿನ ಪಾತ್ಯಾರ ಮಸ್ತ್ ವಿಚಾರಗಳನ್ನು ಪಟ್ಟೊಂಡಿರು. ಸೊ ತೂವೊಂದುಲ್ಲ ನಮ್ಮ ಪ್ರತಿ ವರ್ಷಲ ಪುತ್ತೂರ್ದ ಕಂಬಳ ಆಪನಂಚಿನ ಕರೆ ಕೋಟಿ ಚೆನ್ನಯ್ಯ ಕರೆ ಈ ಸರ್ತಿಲ್ಲ ವ್ಯವಸ್ಥಿತ ರೀತಿಡು ಕರೆನ ಎಂಚ ತಯಾರು ಮನ್ಪಡು ಅವೇ ರೀತಿಡು ತಯಾರು ಮಲ್ತೊಂದಿರು ನಮ್ಮ ತೂವೊಂದುಲ್ಲ ಐತೊಟ್ಟಿಗೆ ಅಂಚಿಗೆ ಇಂಚಿಗೆ ರಡ್ಡು ಕಡೆ ಇಟ್ಲ ಬತ್ತನಂಚಿನ ಕಂಬಳ ಅಭಿಮಾನಿಗಳಿಗೆ ಜನಕ್ಲೆಗ್ ಉಂತುದು ತುಯ್ಯರೆ ಒಂಜಿ ವ್ಯವಸ್ಥೆ ಮಲ್ತಿದ್ದಾರೆ. ಇಟೆಲ್ಲ ಪ್ರತ್ಯೇಕವಾದ ಅಂಚಿ ಪೊಂಜನಕ್ಲು ಅಕ್ಕನಕ್ಲು ಮಾತ ಬತ್ತಿನಕ್ಲು ತುಯ್ಯರೆ ಬೊಡೈನಂಚಿನ ವ್ಯವಸ್ಥೆ ಎಲ್ಲ ಉಂಡು. ಅಲ್ಪ ಮಹಿಳಾ ಗ್ಯಾಲರಿಲ ಉಪ್ಪುಂಡು ಪನ್ಪಿನವು ಪ್ರತಿ ಸರ್ತಿಲ ಮಹಿಳೆಯರು ಅಕ್ಕಲ ಒಂಜಿ ಈ ಕಂಬಳ ಕೂಟನ ಹೂವೇ ರೀತಿದ ತೊಂದರೆ ಇಜ್ಜಂದೆ ಹೂವೇ ರೀತಿದ ಅಡಚಣೆ ಇಜ್ಜಂದೆ ತೂಯರೆ ಆಪಿನಂಚಿನ ವ್ಯವಸ್ಥೆ ಎಲ್ಲ ಆಪುಣೊಂದು ಪನ್ಪಿನವು ಐತೊಟ್ಟಿಗೂ ಮಸ್ತ್ ಸಂತೆಲ್ಲ ಬರ್ಪಂದು ಪನ್ಪಿನ ನಮ್ಮ ಅರ್ಥ ಮಂತನಲ್ಲಿ ಒಂಜಿ ರೀತಿ ಈ ದೇವಸ್ಥಾನದ ಈ ಕಂಡ ದಾದಂಡು ಈ ಕಂಡಡು ನನೊಂಜಿ ಜಾತ್ರೆದ ಅಂಚಿನೇ ಒಂಜಿ ವಾತಾವರಣ ಸೃಷ್ಟಿ ಆಪುಣೊಂದು ಪಂಡಲ ಖಂಡಿತ ತಪ್ಪಾಪುಜಿ ಅಂಚಿನ ಒಂಜಿ ಆತ ಮಟ್ಟದ ಒಂಜಿ ಪುಗರ್ತೆಯನ್ನು ಪಡೆಯಿನಂಚಿನವು ಪುತ್ತೂರ್ದ ಕಂಬಳ ಅಂದು ಪನ್ಪಿನವು. ಸೊ ಅಂಚಾದ ಈ ಒಂಜಿ ಕಂಬಳ ಕೂಟ ಬಾರಿ ಒಂಜಿ ಗಡ್ದಡು ನಡಪೆರುಂಡು. 27 ತಾರೀಕು ಕಾಂಡೆ ಶುರುವಾಂಡ 28 ತಾರೀಕುಗ್ಲ ನಡಪೆರುಂಡು. ಸೊ ಊರ್ದಕ್ಲೆಗ್ ತನ್ನ ಕಂಬಳ ಅಭಿಮಾನಿಲೆಗ್ ಮಾತ್ರೆಗ್ಲ ಒಂಜಿ ಪರ್ಬದ ವಾತಾವರಣ ಮೂಲ ಸೃಷ್ಟಿ ಆಪುಣ್ ಪನ್ಪಿನೇನು ಪನೊಂದು. ಉಮೇಶ್ ಮಿತ್ತಡ್ಕ ಅಂಚನೆ ಸುಧಾಕರ್ ಪಾಟೀಲ್ ನೊಟ್ಟಿಗೂ ಗೌತಮ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪುತ್ತೂರು.